ಪಾ ಪಾ ಬರೆಪುನು ಕನ್ನಡದ ಗಾತ ಲೆಕ್ಕ ಅರ್ಧ ಬರೆದು ಅಡ್ಡಗೆ ಇಟ್ಟುಕೊಳೋದು ಒಂಜಿ ಸರ್ತಾಗಿ ಇಟ್ಟುಕೊಳೋದು. ಫಾ ಫಾ ಪಾತ ಲೆಕ್ಕನೆ ಬರೆದು ಮಿತ್ತುಕೊಳೋದು ಅಲ್ಲೊಂಜಿ ಸುರುಳಿದ ಲೆಕ್ಕ ಕೊರಡು. ಬಾ ಬಾ ಬರೆಪುನು ತಿರ್ತದಿಂಚೆ ಸ್ಟಾರ್ಟ್ ಮಾಡ್ತದ್ದು ಎಮ್ಮದ ಲೆಕ್ಕ ಬರ್ತದ್ದು ತಿರ್ತುಕೊಂಡದ್ದು ಅಡ್ಡಕ್ಕೆ ಇಟ್ಕೊಳತದ್ದು ಒಂಜಿ ಸರ್ತಾಗಿ ಇಟ್ಕೊಂಡು ಎಮ್ಮದ ಲೆಕ್ಕ ಬರೆಯನಾಗ ಮಧ್ಯದ ಗೀಟ್ ರಡ್ನೆ ಗೀಟಿಗೆ ಮಾತ್ರ ತಾಗೋಡು ತಿರ್ತುಮಟ್ಟ ಬರ್ರೆ ಬಲ್ಲೆ. ಭಾ ಭಾ ಬರೆಯನಾಗದಲೆ ಗಾತ ಲೆಕ್ಕ ಬರೆದು ಅಡ್ಡಗೇಟು ಕುಡಂಜಿ ಮಲ್ಲ ಗಾತ ಲೆಕ್ಕ ಬರೆಯೋಡು. ಕನ್ನಡದ ಗಾತ ಲೆಕ್ಕ ಬರೆಯೋಡು ಸುರತ ಗಾ ಬರೆಯನಾಗ ಮಧ್ಯದ ಗೀಟ್ರದ ಚೂರು ಮಿತ್ತು ಅಂಚನೆ ಒಜ್ಜಿನ ಗೀಟ್ರದ ಚೂರು ತಿರ್ತು ಪಂಡ ಒಜ್ಜಿನ ಬುಕ್ಕ ಮಧ್ಯದ ಗೀಟದ ಮಧ್ಯಡು ಬರೋಡು. ಮಾ ಮಾ ಬರೆಪುನು ರೆಡ್ ಬರೆಯ ಲೆಕ್ಕ ಓಮುಡು ಮಾ ಉಂಡುತ್ತಲೆ ಅವೇ ಮಾ ರೆಡ್ಡನೆ ಮಧ್ಯದ ಗೀಟಿರದ ಸುರು ಮಲ್ತದು ತಿರ್ತುಕೊನತದು ಒಂಜಿ ಅಡ್ಡಗೆ ಇಟ್ಕೊನತದು ಕೂಡ ಮಧ್ಯದ ಗೀಟಿಗೆ ಎಂಡು ಮಲ್ಪೋಡು. ಪಾ ಫಾ ಬಾ ಭಾ ಮಾ